ಆಕ್ಚುಲಿ 2 ಗಂಟೆ ಆತಂಡು 2 ಗಂಟೆಗೆ ಒಂಜಿ ಮುಲ್ಪ ಒಂಜಿ 2,000 ಜನ ಪೋಯರ ಅಂದ್ ಅಪಗಾಂಡ ಬೊಲ್ಪುಲ್ಪಿಗೆ ರಶ್ ಇಪ್ಪು ನಂಕಲ್ ಪೂರ ರೂಮ್ ನಾಡನು ಪೋಂದಿಲ್ಲ ಮುಕ್ಕಲು ರೂಮ್ ನಾಡಡು ಹೆಚ್ಚಿ ಮುಲೇಜ್ ಐತೆ ಫ್ರೀ ಧರ್ಮದ ಫೇಸ್ ತೂತಾರೆನ್ನ ದಾಲ ಉಂಡ ಫೇಸ್ಡ್ ಬೊಕದಾದ ದೀಲೆಗೆ ಮುಚ್ಚುಂದು ಪೋಯಿನಲ್ಲ ಟೆಂಪಲ್ ಇಪ್ಪು ಮಸ್ತ್ ಕಮ್ಮಿ ಸೊ ಟ್ರೈನ್ ನಾನು ಮಸ್ತ್ ಬುಲ್ತೆ ದಾಯ ಬನ್ನಾಗ ಹಾಯ್ ಮಾತ್ರೆಗಳ ನಮಸ್ತೆ ಚೂರು ವಾಯ್ಸ್ ಕರೆಕ್ಟ್ ಆತಂಡು ಸೊ ಲಾಸ್ಟ್ ಬ್ಲಾಗ್ ನಿಕ್ಕೆ ಗುರುವಾಯೂರಿಗೆ ಪೋಯಿನೆತ್ತ ವಿಡಿಯೋ ತೂತಾರ ಟ್ರೈನ್ ಸೊ ಇನಿ ಗುರುವಾಯೂರು ಪೋಯಕ್ಕ ಎಂಚ ಉಂಡು ದಾಯ್ತಾನೆ ಪನ್ಪೆನಿಕ್ಲಿ ಕೆಲವದಕ್ಕೆ ಕೇಂಡರೆಂಡ ಅಲ್ಪ ರಶ್ ಪೋಣ ಅಂಜ ಇಂಚ ಬಂದು ಸೊ ಐಕೆ ತುಂಬ ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಬಿಡಿದಲ್ಲಿ ಅಂಚನೆ ವಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಅನ್ಲಿ ಪನ್ನೊಂದು ಬಲಿನಿತ ವ್ಲಾಗ್ ಶುರು ಮನ್ಪಗ ಎಸ್ ಬ್ಲಾಗ್ ಸ್ಟಾರ್ಟ್ ಅಮ್ಮ ಪ್ರತಿ ಸಲ ಪನ್ಪೆ ಅಮ್ಮ ಮನ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಒಂದು ಶ್ಯಾಂಪೂ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶ್ಯಾಂಪೂ ಉಂಡು ಅದು ಡ್ಯಾಂಡ್ರಫ್ ಲಾಂಗ್ ಹೇರ್ ತಿಕ್ ಹೇರ್ ಬ್ಲ್ಯಾಕ್ ಹೇರ್ ಶೈನ್ ಹೇರ್ ಹೇರ್ ಫಾಲ್ ಮಾತೆಗ್ಲ ಹೆಲ್ಪ್ ಆಪುಂಡು ನಿಕ್ಲೆಗ್ಲ ಬೋರ್ಡ್ ನಿತ್ತಿನ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸಪ್ಲ ಹಾಯ್ ಪನ್ ಮೆಸೇಜ್ ಪಾಡಲೆ ನಿಕ್ಲೆಗ್ ಪೂರ ಡೀಟೇಲ್ಸ್ ಬರ್ಪುಂಡು ಆ್ಯಂಡ್ ಮೋರ್ ರಿವ್ಯೂಸ್ಗಾದ ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶ್ಯಾಂಪೂ ಪೇಜ್ ಉಂಡು ಸೊ ಫಾಲೋ ಮಲ್ತದು ಐಟ್ ರಿವ್ಯೂಸ್ ತೊಲೆ ಎಸ್ ಗುರುವಾಯೂರು ಪೋದಿತ್ತ ಗುರುವಾಯೂರು ಕೇರಳ ಡಿಪ್ಪುನು ಸೊ ಎಂಚ ಪೋಪುನಿ ದಾಯ್ತದಾನೆ ಪನ್ಪೆ ಟ್ರೈನ್ ಟಿಕೆಟ್ ಏತಾಪುಂಡು ದಾದಂದು ಬೊಕಲ್ಪ ಒಂಜಿ ಎಂಕ್ ಟ್ರೈನ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಂಡ್ ಸೊ ಅವೆಲ್ಲ ನಿಕ್ಲೆ ನೊಟ್ಟಿಗೆ ಶೇರ್ ಮನ್ಪೆ ಐಕ್ಕು ದುಂಬು ಒಂಜಾತ್ ವೀಡಿಯೋಸ್ ಉಂಡು ನಿಕ್ಲೆ ಪೋಯಿನೆತ್ತ ಒಂಜಾತ್ ವೀಡಿಯೋಸ್ ಉಂಡು ಪೋಯಿನೆತ್ತ ಸೊ ಅವೇನು ತೋನ್ ಬಲೆ ಗುರುವಾಯೂರು ಗೆತ್ಯ ಪೋಂದುಲ ಇಲ್ಲೇ ಜನಲ್ಲ ಫೈನಲಿ ರೀಚ್ ಆಯ ಇತ್ತೆ ರೂಮ್ ನಾಡು ಪೋಂದುಲ್ಲ ಗುರುವಾಯೂರು ಅಕ್ಕಲೇರು ಮಾತ ದೊಡ್ಡನಾ ಹೇಗೆ ನಂಕಲ್ ಪೂರ ರೂಮ್ ನಾಡನು ಪೋಂದಿಲ್ಲ ಮುಕ್ಕಲು ರೂಮ್ ನಾಡಡು ಹೆಚ್ಚಿ ಮುಲೇಜ್ ಐತೆ ಫ್ರೀ ಧರ್ಮದ ಅವಸ್ಥೆನೆ ಇಂಚನ ಇದ್ದೇ ಅರ್ಪುಂಡು ಈ ನಮ್ಮನೆ ಸೌಂಡ್ ದೇವರೇ ಸ್ವಲ್ಪ ಪೂರ ಇಂಚನೇನಾ ಅತ್ತು ಆಕ್ಚುಲಿ 2 ಗಂಟೆ ಆತಂಡು 2 ಗಂಟೆಗೆ ಒಂಜಿ ಮುಲ್ಪ ಒಂಜಿ 2,000 ಜನ ಪೋಯರ ಅಂದ್ ಅಪಗಾಂಡ ಬೊಲ್ಪುಲ್ಪಿಗೆ ರಶ್ ಇಪ್ಪು 4 ಗಂಟೆಗೆ ಪೋಯಿ ಬಂದಿಲ್ಲ ಟೆಂಪಲ್ಗೆ ಮೈ ಎತ್ತು ರಶ್ ಇಪ್ಪು ಗೊತ್ತಜಿ ಟೆಂಪಲ್ದ ವಿಡಿಯೋ ತೆಪ್ಪರೆ ಮೋಸ್ಟ್ಲಿ ಇಪ್ಪಂದು ಮೊಬೈಲ್ ಎಲ್ಲ ಉಡಿಜ್ಜಿಗೆ ಕದಾದ ಇಸ್ತಾನಲ್ಲ ಎತ್ತೀಜೆ ಅಂಕಲ್ ಗಂಟೆ ಮುಜಾದತ್ತ ನಾನು ಮುಲ್ಪ ರೂಮ್ಸ್ ಗೆ ಕಾಸ್ಟ್ಲಿ ಮಾರ್ರೆ ಮಸ್ತ್ ಕಾಸ್ಟ್ಲಿ ಯಾನ್ಕೆ ಲೆಕ್ಕ ಕೇರಳ ಮಸ್ತ್ ಕಮ್ಮಿ ನನ್ಪೇರು ಬಟ್ ಮೂಲು ಕೇರಳ ಅಲ್ಲ ಮಸ್ತ್ ಕಾಸ್ಟ್ಲಿ 2.5 ಪೋಂದಿಲ್ಲ ಎಲ್ಲ ಗುರುವಾಯೂರಿಗೆ ಬರ್ಪುನಾಕ್ಲಿಕ್ಕಂಡ ಫಸ್ಟಿಗೆ ಬುಕ್ ಮಂತೊಂದೆ ಪಾಲಿ ದಯವನ ಮುಲ್ಪ ಬ್ರೋಕರೇ ಜಾಸ್ತಿ ರೋಡ್ ಬರ್ತದ ಬರ್ಪೇರು ಬಕ್ಕ ಅಂಚದು ಕಾಸ್ಟ್ಲಿ ಆಯ್ನ ಗೊತ್ತಾಂಡ ಪಾತ್ರೆದ ಟೈಮ್ ವೇಸ್ಟ್ ಮಾಡ್ತೇವೆ ಫುಲ್ಲು ಮನಸ್ಸಿಗೆ ಭತ್ತ ಟೆಂಪಲ್ ಆಂಡು ಪೂರ ಒಳ್ಳೆ ನಮ್ಮ ಇನ್ನಿತ ದೇವಸ್ಥಾನದ ರೂವಾರಿ ಎಂಜ ಅಂದ ಸತ್ಯ ವೆಡ್ಡಿಂಗ್ ಆನಿವರ್ಸರಿಯಾ ಒಕ್ಕಡೆ ನಚ್ಚಿ ಸತ್ಯ ಪ್ರಾಮಿಸ್ ಅತ್ತ ಅಂದಿಗೆ ಏ ಅಂಚಣಿನಿ ಗಮ್ಮತ್ತುಂಡು ನಮ್ಮಕ್ಕವ ವೆಡ್ಡಿಂಗ್ ಆನಿವರ್ಸರಿ ಆಗ್ಲೇನಾ ಪಂಡಿ ನಿಜರಿಯಾ ಪಂಡ್ ಇದು ಮಗೆ ಬನ್ನ ಅತ್ತ ಮಗೆ ನವೆಂಬರ್ 21-24 ಗೆ ಎಮೋಜಿ ಡೇಟ್ ಗೊತ್ತಿತ್ತು ಲೈಕ್ ಪಂಡರು ನವೆಂಬರ್ 24 ಹತ್ತು ಅವಸ್ಥೆ ಪರಿಸ್ಥಿತಿ ಅವು ಬಿಡ್ಲಿ ಚೇಂಜ್ ಆದಲ್ಲಿ ಬಿಡ್ಲೆ ಓಯ್
ಅನ್ಮಾರಯ ಎಂಚಾಂಡ್ ಎಂಚಾಂಡ್ ಓ ಎಂಚಾಂಡ್ ಖುಷಿಯಾಂಡ ಮಾತ್ರ ಟ್ರೈನ್ ಎಂಚತ್ರ ಎಕ್ಸ್ಪೀರಿಯನ್ಸ್ ಎಟ್ಟೆತ್ತುಂಡ ಭಾಷೆ ಜನಾಯ ಈಗ ಬಂಡತ್ತೀಯ ಎಂಚೆತ್ತುಂಡಿಯ ಬಲ್ಲೆ ಎಟ್ಟೆತ್ತುಂಡು ಅಂಡ ಕಾರ್ ಮಾತ್ರ ಬಾತು ಹೋಗುದು ಅತ್ತ ಕಾರ್ ಬಾತಿದ್ದ ನಡತುದು ಜರ್ನಿ ಮಾತ್ರ ಖುಷಿ ಆಂಡ್ పోయనాక భారీ ఖుషి ఆండ్ పన్నాక ಒಂಚೂರು ಕಷ್ಟ ಆಂಡ್ ಫುಲ್ ರಶ್ ಅದಾನೆ ಒಂಚೂರು ಕಷ್ಟ ಆಂಡ್ ಮತ್ತ ಓಕೆ ಓಕೆ ಜರ್ನಿ ಮಾತ್ರ ಓಕೆ ಓಕೆ ಅದು ಬಂದಾಗ ಸೂಪರ್ ಸೂಪರ್ ಟೆಂಪಲ್ ಬರಬಹುದು ಸೂಪರ್ ಆನ ಖುಷಿ ಸೂಪರ್ ಆತನು ಖುಷಿ ಆತನು ಹೋದಾ ಇರಬಹುದು ಅಂಚನೆ ಮಂಗಳೂರಿಗೆ ತೊಂದಲೆ ಇಲ್ಲ ನಾನು ಬರ್ಪ ಹೋದ್ ಬರಕ ಸತ್ಯ ಎಂಗ್ಲೆಗೆ ಹೋನಾಗ ಬಾರಿ ಖುಷಿ ಆನ್ ಅಂದ್ರೆ ಒಂದೇ ಸೀಟ್ ಇಡುಪ್ಪನ ಎಂಗ್ಲೆ ಪಲಾವು ಚಪಾತಿ ಬರುತ್ತೆ ಬಾರಿ ಖುಷಿ ಆಗ್ತದೆ ಬಣ್ಣಾಗ ಓಲೋದಕ್ಕೆ ಮುಂಚೆ ಬಣ್ಣಾಗ ಬೇಕಾದ್ರೆ ಚಂಡಿ ಮುದ್ದೆ ಎನ್ನ ಬಾಳೆನ್ ಪಾಪ ಮಸ್ತ್ ಬರ್ತು ಪತ್ತೊಂದೇರು ಆ ದೊಂಬುಡೆ ಪೋತೇರು ಥ್ಯಾಂಕ್ಸ್ ಅವೇ ಇನ್ನ ಪುದರನ್ನ ಬಿತ್ತು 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 ಪೃಥ್ವಿರಾಜ್ ಪೃಥ್ವಿರಾಜ್ಗೆ ಥ್ಯಾಂಕ್ಸ್ ಅವೇ ಹೊರ ಮೋನೆ ತೋಪಲ್ಲ ಇರು ಮುಖ ದರ್ಶನ ಮಾಡು ಅಣ್ಣ ಮಾತೆಲ್ಲ ಇಜ್ಜ ಹಾಕ್ಲಿ ಹೋಯ್ರಾ ಹಾಕ್ಲಿ ಇಜ್ಜರ ಕಿಲ ಕಿಲ ಇನ್ನ ನೋಡಿ ಕಿಲ ಕಿಲ ಅವಳಿದ್ರೆ ನೀನು ಎಕ್ಸ್ಪೀರಿಯನ್ಸ್ ಏನ ಫೇಸ್ ತೂಯರಾ ಫೇಸ್ ತೂತಾರೆನ್ನ ದಾಲ ಉಂಡ ಫೇಸ್ ಹಾ ಬೊಕದಾದ ದೀಲೆಗೆ ಮುಚ್ಚುಂದು ಬುಡ್ಸಿ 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 ಹಲೋ ಏನ್ ಚೇತಂಡು ದಾದ ಫೇಸ್ ಐಟ್ ಆಯ್ತು ಜಾಲಿ ಆಯ್ತು ಇರ್ಬತ್ತಿನ ಜಾಲಿ ಆಯ್ತು ಬಟ್ ಅವೆ ಬಂದಾಗ ಇನ್ಸಿಡೆಂಟ್ ಬೊಕ ಬನ್ಲೆ ಅವೆ ಬಟ್ ಅಂಚ ಏರಿಗ್ಲ ಆಯರ ಬಲ್ಲಿ ಏರ್ಲಂಚ ಬಿಹೇವ್ ಲ ಮಲ್ಪರ್ ಬಲ್ಲಿ ದಾದ ಬಟ್ ಜಾಲಿ ಆಯ್ತು ಜಾಲಿ ಆಯ್ತು ಲಚ್ಚಿಗೆಂಚಾಣ ಮಗ ಲಚ್ಚಿಗೆಂಚಾಣ ಖುಷಿ ಅಂಡೆ ಖುಷಿ ಅಂಡೆ ಖುಷಿ ಅಂಡೆ ಅಂಡೆ ಕ್ಲಾರಿಟಿ ಒಂಚೂರು ಕಮ್ಮಿ ಉಂಡು ದಾದ ವಿಷಯ ಪಂದ್ ಇಲ್ಲಾಗ ಪೋದಾಯಕ ಪಂತ ಎಸ್ ಇಂಕಲೆಗ್ ಟ್ರೈನ್ 7 ಗಂಟೆಗೆ ಆಯ್ತು ನಾನೇನು ಆಯ್ತಾ ಎಕ್ಸಾಕ್ಟ್ ಅದು ಗೊತ್ತಿಜ್ಜಾಣ ಅಂಚಾದ ಟಿಕೆಟ್ ಪ್ರೀ ಬುಕ್ ಮಲ್ತಿಜ್ಜ ಇಂಕಲ್ ಸೊ ಇಂಕಲ್ ಜನರಲ್ಡ್ ಹೋತೀನಿ ಕುಟ್ಲಾರ್ದು 5:40 ಟ್ರೈನ್ ಇತ್ತಂಡು ಸೊ 5 ಗಂಟೆಗೆ ರೀಚ್ ಆಗ್ತದೆ ಪಂಡ ಸೀಟ್ ತಿಕ್ಕೋಜಿಜ್ಜಿನ ಅಂಚಾದ ಜನರಲ್ ಪಂಡ ಗೊತ್ತೊಪ್ಪುನಿಗೆ ಅಷ್ಟು ಇಪ್ಪುಂಡು ಸೊ 130 rupees ಪರ್ ಪರ್ಸನ್ ಇತ್ತಂಡು ಓಡೆ ಮುಟ್ಟ ಪಣ್ಣಗ ಅಡೆ ಪುದರೆಂಚಿನಪ್ಪ ತ್ರಿಶೂರ್ ಅದು ಪೋಡು ಸೊ ಅಡೆ ಮುಟ್ಟ ಮಾತ್ರ ಟ್ರೈನ್ ಸೊ 5 ಗಂಟೆ ಕುಲ್ಲಿನಾಕಲಿ ಎಂಕ್ಲೆ ಎತ್ತಿನಾಗ ಆಲ್ಮೋಸ್ಟ್ ಒಂಜರೆ ಗಂಟೆ ಆದಿತ್ತಂಡು ಸೊ ಅಲ್ಪರ್ದು ಪಿರ 2 ಗಂಟೆ ದನ ಪಿರೊಂಜಿ ಟ್ರೈನ್ ಪಗ್ಗರೋಡು ಗುರುವಾಯೂರ್ಗು ತ್ರಿಶೂರದ್ದು ಗುರುವಾಯೂರ್ಗು ಸೊ ಅಲ್ಪರ್ದು ಒಂಜಿ 100 ರೂಪಾಯಿದು ಫ್ಲೈಟ್ ಟಿಕೆಟ್ ಓಕೆನಾ ಇಂಕ ಟೋಟಲ್ ಅದು ಟಿಕೆಟ್ ಫುಡ್ ಒಂದು ಪೂರ ಸೇರಿದು 530 ರೂಪಾಯಿ ದನ ಪೇಮೆಂಟ್ ಬರೆತ್ತಿನ ಆತೆ ಸೊ ಮಸ್ತ್ ಕಮ್ಮಿ ಟ್ರೈನ್ ಪೋಣ ನಿಕ್ಲೆ ಮಸ್ತ್ ಕಮ್ಮಿ ಪೋಲಿ ಯಾನು ಲಚ್ಚುನೆ ತೊಂಬೋದಿತ್ತೆ ಆತೆ ಲಚ್ಚು ಟಿಕೆಟ್ ಇಜ್ಜಾತ ಸೊ ಒಂಜಿ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಆದ ಬನ್ನಗ ಏನು ಏಪಲ ಓಡೆ ಪೋಯಿನ ಪೆಂಪುಲ್ ಮಸ್ತ್ ಕಮ್ಮಿ ಸೊ ಟ್ರೈನ್ ಏನು ಮಸ್ತ್ ಬುಲ್ತೆ ದಾಯ ಬನ್ನಗ ಏನು ಗೊತ್ತುಂಡೆ ಐತೆ ನಮ್ಮ ಊರುಡು ಎಂಚ ಬನ್ನಗ ಒಂಜಿ ಬಸ್ ಇಟ್ಟು ಏನಾಂಡ ಪ್ರೆಗ್ನೆಂಟ್ ಬನ್ನಗ ಅದುಪ್ಪು ಒಂಜಿ ಬಾಲೆ ದಪ್ಪೆ ಬನ್ನಗ ಅದುಪ್ಪು ಒಂಜಿ ಪ್ರಾಯದಕ್ಕಲು ಬನ್ನಗ ಅದುಪ್ಪು ನಮ್ಮ ಸೀಟು ಬುಡ್ದು ಕೊರಪ ಅವು ಎತ್ತೆ ದೂರ ಎಪ್ಪಾಡು ಇತ್ತೆ ಏನು ಮಾಣಿಡ್ದು ಕುಡ್ಲಾಗ ಹೋಂಡಲ್ಲ ಏನಾಂಡ ಬತ್ತಿನ ಕುಡ್ಲ ಸೀಟ್ ಹಾಕದು ಕೊರಪೆ ಪ್ರಾಯದಕ್ಕಲು ಬೊಕ್ಕ ಬಾಲೆ ದಪ್ಪೆ ಪ್ರೆಗ್ನೆಂಟ್ ಬರೋದು ಮತ್ತು ಊದು ಕೊರಪ ಸೀಟ್ ಒಂಜೇಳು ಹುಷಾರಿಜ್ಜಂದ ಏನ ಬೂರ್ನ ಹಾಕ್ಲಿಕ್ಲ ಸೀಟ್ ಕೊರಪ ಅಂದತೆ ಬಟ್ ಈ ಟ್ರೈನ್ ಡೆಂಚವಂಡ ಅವಳ ಜನರಲ್ಡು ಯಪ್ಪ ಅಂಜೋಕ್ಲು ಸಮಯದಲ್ಲಿ ಹಕ್ಕು ಜೇರ್ ಮಾರೆ ಇತ್ತೆ ಅಂಜೋಕ್ಲೆ ಗಾಂಡಲ ತುಂಬ ಕನಿ ಕರ್ತಂಡ್ರೆ ಒಂದು ಮಸ್ತ್ ಕಮ್ಮಿ ಇಲ್ಲ ಹಾಕೊಂಡು ಗೊತ್ತಾಂಡೆ ಸೊ ಇಂಕ ದಾಯ ಬುಲ್ ಪರ್ವತ್ತ ನನ್ನಗ ನಮ್ಮ ಊರಿಗೆ ಕನಿಕರ ತೋಜವ ನಮ್ಮ ನೆಂಚ ನೆನಪುನೆ ಬಂಡ ನಮ್ಮ ಮಲ್ತಿನ ಪುಣ್ಯ ನಾನು
ನಮಕ್ ಬೊಕ್ಕೊರೆ ಕಡೆ ಇರಲ್ಲ ತಿಕ್ಕೊಂಡು ಮನ್ಪ ಎನ್ನ ಪ್ರಕಾರ ಸುಳ್ಳುಂದು ಆಪುಂಡು ಎಂಕ್ ಎನ್ನ ನೆಟ್ ದಾಯ್ ಬಂದಾಗ ಎಂಕಲ್ ಪೋನಾಗ ಆರಾಮ್ಸೆ ಪೋಯ ಗೊತ್ತಾಂಡೆ ಆರಾಮ್ಸೆ ಪೋಯ ದಾಯ್ ಬಂಡ ಕುಡ್ಲಾರ್ದೆ ಡೈರೆಕ್ಟ್ ಟ್ರೈನ್ ಇತ್ತು ನಡೆದ ಅದು ಆರಾಮ್ಸೆ ಪೋಯ ಬಂದಾಗ ಅವು ಉಲ್ಪರ್ದ ಬರ್ಪಿನ ಟ್ರೈನ್ ಕೊಚ್ಚಿಡ್ದನ ಬರ್ಪಿನ ಟ್ರೈನ್ ಗೊತ್ತಾಂಡೆ ಸೊ ಎಂಕಲ್ ಆರಾಮ್ ಸೈಡ್ ಬರ್ರ ಕಾಯ್ಜಿ ರಶ್ ಪಂಡ ಕಾರ್ದಿಯರ ಜಾಕೆಜ್ಜಿ ಅಂಚಿನ ರಶ್ ಎಂಗ್ಲಿಕ್ ದುಂಬೆ ಏತ್ ಗಂಟೆದ ಆಯ್ತು ನನಗೆ ಗೊತ್ತಿತ್ತು ಎಂಗ್ಲಿಕ್ ಬುಕ್ ಮಂತದೆ ಬರ್ತದ್ವ ಎಂಗ್ಲ್ ಜನರಲ್ ಬತ್ತೆ ಎಂಗ್ಲಿಗೆ ಗೊತ್ತಿ ಜನ ಇರ್ದಾದು ಆಯ್ತ ಬಗ್ಗೆ ಮಾಹಿತಿ ಜನ ಇರ್ದಾದು ಸೊ ಈ ಲಚ್ಚನ ಬಾತ ಒಂದು ಅಲ್ಲೇನು ತಟ್ಟೊಂದಿತ್ತೆ ಫಸ್ಟಿಗೆ ಒಂಚೂರು ಗೊಬ್ಬಿ ಅಲ್ಲಿಗೆ ಸೆಕೆರೆ ಬಲ್ಲಿ ಫಸ್ಟಿಗೆ ಒಂದು ಗೊಬ್ಬಿಯಲ್ಲಿ ಏನ ಮುದ್ದು ಅಮ್ಮ ಅಂಚೆ ಇಂಚೆ ಪುರ ಬಂಡ ಏನ ದೃಷ್ಟಿ ಅಣ್ಣ ಗೊತ್ತಜಿ ಒಂದು 5 ನಿಮಿಷ ಕರಿಬೇಕ ಜೋರು ಬುಲ್ಪೆರೆ ಸುರು ಆತ ತೂಪೇರು ಗೊತ್ತಾಂಡೆ ಬುಲಿಪ್ಪನೇನು ತೂಪೇರು ಪಾಲಿನ ಪಾತೊಂದನೇನು ತೂಪೇರು ನರಕಾರ್ಬಿನೇನು ತೂಪೇರು ಒಂಜಿ ನರಮನೆ ಸೀಟಿ ಬುಡ್ದು ಕೊಡ್ಜೇರು ಅವಳ ಪೊಣ್ಣುಲು ಅಕ್ಲಿಗೆ ಇತ್ತೆ ನಮ್ಮ ಪ್ರಾಯದಾಗ್ಲಣ್ಣ ಒಂಜಿ ಲೆಕ್ಕ ಬೇತೆ ಬಿಡ್ಲೆ ಪೊಂಜನ ಅಕ್ಲಂಡಲ್ಲ ಕೆಲವದಾಗ್ಲೆ ಸೊಂಟವೇನ ಒಂದು ಬುಡ ಪೊಣ್ಣುಲು ಯಂಗ್ ಅಕ್ಕಲಿ ಸಮೇತ ತೂಪೇರತ್ತಂದೆ ತೆಲಿಪೇರತ್ತಂದೆ ತೂಂಡಲ ಮಲ್ಲೆಜಿ ಮಾರೆ ತೆಲಿಪುಂದಾಯಿ ತೆಲಿಪೇರತ್ತಂದೆ ಒಂಜಿ ನರಮನೆ ಸೀಟಿ ಬುಡ್ದು ಕೊಡ್ಜೆ ಅವಳ ಮಿತ್ತು ಕುಲ್ದಿದ್ದಾರತ್ತೆ ರಡ್ಡ ಆಣುಲು ಪಾಪ ಅಕ್ಕ ಮುಲ್ಪ ಕುಲ್ವರ್ಣ ಕುಲ್ಲೆನ್ ಅಕ್ಲ ಭಾಷೆ ಮಲಯಾಳಂಲು ಕುಲ್ವರ್ಣ ಕುಲ್ಲೆಂಗ ಲಕ್ವಾನ್ ಮಿತ್ತು ಬೋದು ಎಂಜೋಗುರು ನೀ ಬಾಲೆ ಮತ್ತು ಮಲ್ಲು ರಟದ ಬುಲ್ತೊಂದಿಲ್ಲ ಅಲ್ಲಿ ಒರಿ ಸೀಟ್ ಕೊಡ್ತಿದ್ದೀರಿ ಹೆಂಗ ಮಸ್ತ್ ಬೇಜಾರಂಡು ಸೊ ದಯಮಲ್ತ ಪನ್ಪೇನಿ ಊರು ಹೂವೇ ಅದು ಉಪ್ಪಾಡು ನಮ್ಮಕ್ ಒಂಜಿ ಚೂರಾಂಡಲ ಮಾನವೀಯ ತೆಪ್ಪೋಡು ಎಂಕೆ ಕೊರ್ಲೆ ಮನ್ಪಜಿ ಬಾಲೆ ನೆಂಚಾಳು ಒಂಜಿ ಮ್ಯಾನೇಜ್ ಮಲ್ತೆ ಬೊಕ್ಕೇರ ಜಪ್ಪೆರೆತ್ತಂಡು ಸೊ ಆಯ್ ಜಪ್ಪುನೇ ಸಮೇತ ಒಂಜಿ 5 ನಿಮಿಷ ಜಪ್ಪುನೇ ಸಮೇತ ಲಕ್ಕದಿಜಿ ಮಾರೆ ಬೊಕ್ಕ ಜಪ್ಪುನಾಗ ಲಕ್ಕನೇ ಎಲ್ಲ ಸೊ ಅವೊಂಜಿ ಮಸ್ತ್ ಬೇಜ ಪೊಂಜ ನಕ್ಕಲ್ ಸಮೇತ ಒಂಚೂರು ಕನಿಕರಿಜ್ಜತ್ತ ഞാൻ പലപ്പോഴും ഒവ്വേ ഊരാതുപ്പു ഏറെ അതുപ്പു ನಮ್ಮ ಜಾತಿ ಧರ್ಮಪುರ ತೂಪುನ ಬುರ್ಚಿ ಏರಾಂಡಲ ಕುಲ್ಲರ ಪಂಡ ಉಂತೆರ ಆಪುಜಿಂದ ಇತ್ತಿನಕ್ಲೆ ದಯಮಂತದು ಸೀಟು ಕೊರ್ಲೆ ಬಸ್ಸಡ ಅದುಪ್ಪು ಟ್ರೈನ್ ಅದು ಪೋಯ್ಟೆ ಅದುಪ್ಪು ದಯಮಲ್ತ ಸೀಟು ಕೊರ್ಲೆ ಇಡ್ದದು ಎತ್ತು ಬಂಗ ಅಪ್ಪನ ಗೊತ್ತನೆ ಯಾನು ಜೋರು ಬುಲ್ತೆ ದಯ ಬಂದಾಗ ಇಂಕೆ ಬೇಜಾರಂಡು ಸೇ ನಮ್ಮ ಊರಿಯಾಗೊಂದು ಮಲ್ಪ ಮಾರೆ ನಮ್ಮ ಕನಕೇರ್ಲ ಇಜಾರದ ಬಂದು ಸೊ ಫಸ್ಟ್ ಟೈಮ್ ಯಾನೊಂಜಿ ಪೋಯಿನಲ್ಪ ಬುಲ್ತೀನಿ ಬಂಡ ಸೊ 5 ಪಕ್ಕ ಸೀಟ್ ತಿಕ್ಕೊಂಡು ಒಂಚೂರು ಲಚ್ಚ ಮೊಬೈಲ್ ಪರ ಕೊಡ್ತೀನಿ ಚಾಳ ಸಮಾಧಾನ ಮಲ್ತೆ ಸೊ ಈ ತಾತಂಡು ಬೊಕ್ಕೆ ಇಂಚಿನ ಮನೆಗೆ ಕೆಲದಾಗ್ಲಾಗ ಇಪ್ಪಿತ್ತೆ ಗುರುವಾಯೂರು ರಶ್ ಉಪ್ಪುಂಡು ಬಂದು ಕಂಡ ಹೊಟ್ಟೆ ರಶ್ ಮಾರೆ ಒಂಚೆ ಎಂಜಿನ ಬಂಡ ಈ ಪ್ರಾಯದಾಗ್ಲಿಗೆ ಅಕ್ಲೆ ಮುಕ್ಲಿಗೆ ಬಂದದ್ದು ಪ್ರೆಗ್ನೆಂಟ್ ಆಗ್ಲಿಕ್ಕೆ ಬಾಲ್ಯದಪ್ಪನೆ ಸಪ್ರೇಟ್ ಒಂಜಿ ವ್ಯವಸ್ಥೆ ಕೊರನೆಟ್ಟೆ ನಮ್ಮ ಊರು ತೆಜ್ಜ ನಮ್ಮ ಊರು ಉಪ್ಪುಂಡು ಬಟ್ ಅಲ್ಪ ಇಜ್ಜಿ ಮಾರೆ ಒನಸು ಗಂಡ ಬೇಗ ಕೊರ್ಪೇರು ಜೋಕುಲ್ಲಪ್ಪೆ ಬಂದು ಮುಲ್ಪುಂಡತೆ ಎಂಗಲು 3 ಗಂಟೆಗೆ ಪೋತ 3 ಗಂಟೆ ಹಿಡಿದು ಬತ್ತೀನಿ 11 ಗಂಟೆ ಬಿಟ್ಟ ಕ್ಯೂ ಉಂಟುದು ದೇವರನ ದರ್ಶನ ಮಲ್ದು ಬತ್ತೀನಿ ಒಂಚೂರು ಕ್ಯೂ ದುಂಬೋಪುನಿ ದುಂಬೋಯಿನ ಕೂಡಲೇ ಒಂಜಿ ಗಂಟೆದ ಅಗಲ ದೇವರನ ದರ್ಶನಗೆ 1 ಗಂಟೆ ಅಲ್ಪನೆ ಬಾಕಿ ಬಟ್ ಕುಲ್ಲೇರ ಒಂಜಿ ವ್ಯವಸ್ಥೆ ಇರ್ತಂಡು ನೀರು ಮಾತ ಕನತ್ಕೊರೊಂದು ಇತ್ತೇರು ಅವು ಮಾತ ಓಕೆ ಬಟ್ ಏತು ಬೊಲ್ಪ ಬೇಗ ಪೋಂಡಲ್ಲ ಈಗ ಪಿದೈ ಬನ್ನ 11 ಗಂಟೆ ಹಾಪುಂಡೆ ಪಿರ ಮನಸ್ಸಿಗೆ ಎಂಕ ಮನಸ್ಸು ಬೊಕ್ಕ ಪಿದೈ ಅಂತೀನಿ ಪಿರ ಮನಸ್ಸಿಗೆ ಒಂಜಿ ಮಲ್ಲಾಕ್ಯೂ ದಿನಕ್ಕೊಂಜಿ ಲಕ್ಷ ಗಟ್ಟಲೆ ಜನ ಇಪ್ಪೆ ಮಾರೆ 10 ಲಕ್ಷ 20 ಲಕ್ಷ ಜನ ಗ್ಯಾರಂಟಿ ಇಪ್ಪೆ ಆ ಥರ ಶೋಪುಂಡು ಬೇಜಾರಾಯಿನ ದಯ ಪಂಡ ಒಂಜಿ ಬೊಕ್ಕ ಒಂದು ಸಾರ ಟಿಕೆಟ್ ಕೊಂಡು ಡೈರೆಕ್ಟ್ಗೆ ಇದು ನಮ್ಮ ದೇವಸ್ಥಾನದ ಒಂಜಿ ಬಿಸ್ನೆಸ್ ಲೆಕ್ಕ ಆತನು ಒಂದು ಸಾರ ಟಿಕೆಟ್ ಕೊಂಡು ಡೈರೆಕ್ಟ್ ಎಂಟ್ರಿ ಅವಳು ಡೈರೆಕ್ಟ್ ಲಜ್ಜಿ ಚೂರು ವೆಯ್ಟ್ ಮನ್ಪೋಡು ರಪ್ಪದಿ ಕುಜಿನ ಒಂಜಿ ಅರ್ಧ 1 ಗಂಟೆ ವೆಯ್ಟ್ ಮನ್ಪೋಡಿ ಸೊ ಪ್ರಾಯದಕ್ಕಲು ಬಾಲ್ಯದಪ್ಪೆ ಪುರ ಒಂದೊಂದು ಜಾಗ್ರತೆ ದಯ ಬಣ್ಣಗ ಆತು ಬುರ್ದು ನಮಕ್ ಮನ್ಪರ ಪೂಜಿ ಬಾಲೆ ಬಾತೊಂದು ಪುರ ಸೊ ಎನ್ನೊಟ್ಟಿಗೆ ಬತ್ತಿನಾಗಲು ಮಾತ ಪಾಪ ಮಸ್ತ್ ಎಲ್ಲಿ ಮಂದಿರು ಅಲ್ಲಿ ಜೆತ್ತಿತ್ತಲ್ಲ ಬೊಲ್ಪೋಗು ಸೊ ಅಂಚಾದು ಒರಿಯೋರ್ದ್ರಿಗೆ ಕೈ ಪಗರ ಆ್ಯಂಡ್ ಬಟ್ ಅಲ್ಲಿ ಅಕ್ಕಿ ಬೊಕ್ಕ ಯಾನೇ ಬೋರ್ಡ್ ಅಂಡಲ್ಲಿಗೆ ಆಗಲ್ಲ ಭಾಷೆ ಬರ್ಪೂಜಿ ನಮಗೆ ಮಲಯಾಳಂ ಕರೆಕ್ಟಾದ ಬರ್ಪೂಜಿ ಅದೇ ನಮ್ಮ ಊರದಾಗಲಿ ನಮ್ಮ ಮಾತಲ್ಲಿ ಮ್ಯಾನೇಜ್ ಮಲ್ಪ ಆಡೊಂಜಿ ಲ್ಯಾಂಗ್ವೇಜ್ ಪಾತಿರ್ದು ಬಟ್ ಅಲ್ಪ ಮಸ್ತ್ ಬಂಗ ಹಾಕೊಂಡು ಸೊ ಫಸ್ಟಿಗೆ ಪನ್ಪೋನು ಈ ಬೇಗ ಬರ್ಪೇನು ಅನ್ಕೊಂಡಾಗಲ್ಲ ದಯಮಂತ ಪೂಚಲ್ಲಿ ಆಯ್ನಾತು ಫ್ರೀ ಮಲ್ತೊಂದೆ ಪೋಲೆ ಈತೆ ವಿಷಯ ಸೊ ಎಂಕಲು ದುಮ್ನಾನಿ ಪೋತ ಮನದನಿ ದೇವರ ದರ್ಶನ ಮಾಡ್ತದೆ ಮನದನಿ ಮಧ್ಯಾಹ್ನ 2 ಗಂಟೆಗೆ ಟ್ರೈನ್ ಕುಲ್ದ ರಾತ್ರಿ 10 ಗಂಟೆಗೆ ರೀಚ್ ಆತ ಸೊ ಈತೆ ಬೇತದಾಲ ಇನ್ಫಾರ್ಮೇಶನ್ ಬೋರ್ಡ್ ಡಿಸ್ಕ್ರಿಪ್ಷನ್ ಪಾಡ್ಲೆ ತುಕ ನೆಕ್ಸ್ಟ್ ವಿಡಿಯೋ ಬಂದರೆ ಟ್ರೈ ಮಲ್ಪೆ ಎಸ್ ಒಂದು ಏನಿತ್ತು ವಿಡಿಯೋ ಇಷ್ಟ ಆಗ್ತಿಲ್ಲ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಕಮೆಂಟ್ ಮಲ್ಪಲೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾ ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ ಪನ್ನೊಂದು ಎಲ್ಲದ ಬ್ಲಾಗರ್ ತಿಕ್ಕ ಬೈ ಟೇಕ್ ಕೇರ್